Hi guys, ಇಂಬೆನ್ನ ಫ್ರೆಂಡ್ ಚಿಕ್ಕಮಂಗ್ಳೂರ್ದಯೆ. ಆಯೆ ಚಿಕ್ಕಮಂಗ್ಳೂರ್ಡು ಮಲ್ಲ ಒಂಜಿ ಸಿಂಗರ್. ಅಂಚ ಯಾನ ಇತ್ನಟ ಯಾನ ಕೇಂಡಿ ಕೇಂಡಿಜಿ, ಆಯನ ಸಾಂಗ್ ಎಂಚ ಉಂಡು, ಆಯನ ರಾಗ ಎಂಚ ಉಂಡು, ಅಂಚ ಇಂಚ ದಾಲ ಕೇಂಡಿಜಿ. ಆಂಡ ಮಲ್ಲ ಗಾನ ಕೋಗಿಲೆ ಅಂಚ ಇಂಚ ಪನ್ಪೆ. ಎಂಚ ಉಂಡು ಸಾಂಗ್ ಅಂತ್ ನಮ ವಿಡಿಯೋ ಮಲ್ತ್ ತೂಕಂದ್ ಇತ್ತೆ ವಿಡಿಯೋ ಮಲ್ಪುನೆ. ಫಸ್ಟ್ ಸಾಂಗ್ ಕೇನ್ಗ ನಮ. ಯಾನ್ ಇತ್ತೆ ಸಿಂಗ್ ಮಲ್ಪರ ಪೋನ ಸಾಂಗ್ ಅವು ಏರೆ ಕೇನಾಂತಿನಂತಿನ ಸಾಂಗ್. ಇಪಗ ಯಾನ್ ಬಪಂಗಾಯಿ ಯೂಟ್ಯೂಬ್ ಚಾನಲ್ ಫಸ್ಟ್ ಬಾರಿ ಯಾನ್ ಅವು ಸಿಂಗ್ ಮಲ್ಪರೆ. 1 2 3 ಸ್ಟಾರ್ಟ್. ದಾಲ ಸೌಂಡ್ ಬರಂದು. ನಂಗೆ ದಾದಮ್ಮ ಅಂತಿನ ಏರ್ಲ ಕೇನಾಂದಿ ಅಂತಿನ ಸಾಂಗ್ ಆತ ಪಂಡಿನ. ಇಂಬೆ ಮಲ್ಲ ನಾಯಿ. ಸೊ ಆ ಊಡು ಸೀರಿಯಸ್ ಆದ್ ಎಂಕ್ಲೆನ ವ್ಯೂವರ್ಸ್ ಒಂಜಿ ಸಾಂಗ್ ಓಡು ಗೊತ್ತುಂಡು. ಇಂಬೆ ದಾದ ತುಳು ಮಾತಾಡ ಗೊತ್ತಿಜ್ಜಿ, ಆಂಡ ಅರ್ಥ ಆಪುಂಡು. ಎನ್ನ ಬೇತೆನ ಒಂಜಿ ಸ್ಲ್ಯಾಂಗ್, ಇಂಬೆನ ಒಂಜಿ ಬೇತೆ ಸ್ಲ್ಯಾಂಗ್. ಚಿಕ್ಕಮಂಗ್ಳೂರು ಸ್ಲ್ಯಾಂಗ್. ದಾದನ ಕರ್ಮ. ಇಂದು ನೆಕ್ಸ್ಟ್ ಎಡ್ ಸೀರಿಯಸ್ ಆದ್ ಒನ್ ಸಾಂಗ್. ಸೀರಿಯಸ್ ಆದ. ಸೀರಿಯಸ್ ಆದ ಒಂಜಿ. ಸಾರಿ ಗೈಸ್, ಯಾನ್ ಇಪ್ಪ ಸೀರಿಯಸ್ ಆಯ್ತು ಒಂದು ಸಾಂಗ್ ಪನ್ಪೆ, ಅವು ತೋಲೆ. ಉಂದು ದಾದ ಎಕ್ಕಡ ನಂಚನೆ. ಮೌನ ರಾಗ.